ಸೊ ವೀಕ್ಷಕರೇ, ಏಪಲ ಪ್ರತಿ ವಾರಲ ನಮ್ಮನ್ನು ತಿಳಿಪಾದ ಬುಲ್ಪಾವನಂಚಿನ ಸುಂದರ್ ರಾಯ್ ಮಂದಾರ ಆ್ಯಂಡ್ ಟೀಮ್ ಇನಿ ನಮ್ಮ ದೇಶದ ಬಗ್ಗೆ ಒಂಜಿ ಚಿಂತನೆ ಕೊರ್ಪುನಂಚಿನ ಆ್ಯಕ್ಟ್ ಮಾಡ್ತದೆ ನಮ್ಮನ್ನು ಬುಲ್ಪ ಇರ್ಬಿಟ್ಲೆ. ಸೊ ಐದೊಟ್ಟಿಗೂ ನಮ್ಮ ಈ ಕಾರ್ಯಕ್ರಮದ ಒಂಜಿ ವಿಶೇಷತೆ ದಾದ ಪಂಡ ನಮ್ಮ ಇಡೀ ಭಾರತಡೆ ಒಂದು ಒನ್ ಆಫ್ ದ ಫಸ್ಟ್ ರಿಯಾಲಿಟಿ ಶೋ ಪನೋಲಿ ರಡ್ ಮಂತ್ರಿ ನಗಲು ಸಾಕ್ಷಿ ಆಪನಂಚಿನ ನಮ್ಮ ಭಾರತ ದೇಶದ ಸುರೂತ ರಿಯಾಲಿಟಿ ಶೋ ಅವು ನಮ್ಮ ತುಳುನಾಡ್ದ ರಿಯಾಲಿಟಿ ಶೋ ದಟ್ ಇಸ್ ನನ್ ಅದರ್ ದ್ಯಾನ್ ಡಾರಿಡೆ ಬಲೆ ತೆಲಿಪಾಲೆ. ಸೊ ನಮ್ಮ ಮಂತ್ರಿ ನಕಲಂತೂ ಖಂಡಿತವಾದಲ್ಲ ತೆಲ್ತೇರು. ಸೊ ಅಂಚನೆ ನಮ್ಮ ಜಡ್ಜಸ್ ನಕಲು ಸೊ ಆ ರೀತಿ ತೆಲ್ತೇರು, ಏತ್ ಎಂಜಾಯ್ ಮಲ್ತೇರು, ದಾದ ಪನ್ಪೇರು ಕೆನ್ಗ ಬಲೆ ಸುರುಕಾದ ನಮ್ಮ ಈ ಒಂಜಿ ಕಾರ್ಯಕ್ರಮದ ರೂವಾರಿ ಆಯ್ನಂಚಿನ ವಿಜಯನಾಥ ವಿಠಲ ಶೆಟ್ರು ಮಸ್ತ್ ಖುಷಿ ಆಗಿರ್ತೀನಿ. ಒಂದು ಸ್ಕ್ರಿಪ್ಟ್ ಬರೀತೆ ನಾವು ಈ ಮೆಸೇಜ್ ಕೊಡ್ತೀನಿ ಆಯ್ಕೆಗೆ 100 ಪಾಯಿಂಟ್ ಕೊಡ್ಪೆ. ನಮ್ಮ ಏಪಲ ದೇಶದ ಸೈನಿಕರನ್ನ ನಮ್ಮ ಮರೆತು ಬಿಡ್ರಲ್ಲಿ ಅಂಚೆನೆ ಅಕಲ್ ಕೇದಾರ್ನಾಥದ ಬೇಲೆ ಮಲ್ದಿನಲ್ಲ ಒಂಜಿ ನಂಗೆ ಅಲ್ಲಿ ಪಾತ್ರೆ ಹಾಪುಡು ಮತ್ತು ಆಡೆ ಪೋದು ತೂತು ಬೇಲೆ ಮಲ್ದಾಗ ನಂಗೆ ಅವು ಬೇತೇನೆ ವಿಷಯ ಮಾತ್ರ ಅಂಚದು ಇದು ಐಟ್ ಕಾಮಿಡಿ ಬಿಡ್ದು ಒಂದೊಂದು ಸ್ಕ್ರಿಪ್ಟ್ ಪಾಡ್ದಾರು ಒಂದು ರಿಸ್ಕ್ ತಂದರು ಐಕೊಂಜನ್ ಮಲ್ಲ ಸೆಲ್ಯೂಟ್ ಕೊಡ್ಪೇನು. Because overall it was a very good show. Like it, we punches like it, and all the best. Nana baaki the team incha irega banga gorpe antu kanada. Thank you. So anchene nana dumbugu naman maatarella tulunadi yeru maatavaleru aklen maata telipainanchina but itta judgment korpunanchina mamalla seated kuldinanchina kusal darse Navini Padil yalla sundarana leka chandrash leka baka ಸತೀಶ್ ಲೆಕ್ಕ ರಂಗವೇದಿಕೆಡೆ ಬೈದಿನಿ ಎನ್ನೊಟ್ಟಿಗೆ ರಡ್ಡು ಬೆಂದಿನ ಕಲಾವಿದರು ದಯಪನ್ನಾಗ ನಿಖಿಲ ಪರ್ಫಾರ್ಮೆನ್ಸ್ ನಾನು ಪನ್ಯಾರು ತಯಾರಿಜ್ ಎನ್ನೊಟ್ಟಿಗೆ ಸುಮಾರು ರಂಗವೇದಿಕೆ ನಿಖಿಲ್ ಪರ್ಫಾರ್ಮೆನ್ಸ್ ಕೊಡ್ತಿನಕಲು ಆತ ತಾಕತ್ತಿನಕಲು ಶೋಕಾತನ ಕಾನ್ಸೆಪ್ಟ್ ಒಂಜಿ ದೇಶದ ಬಗ್ಗೆ ಚಿಂತನೆ ಮಲ್ತದ್ದು ಐತೊಟ್ಟಿಗೆ ಅಂತ ಕಾಮಿಡಿನ ಮಸಾಜ್ ಮಲ್ತದ್ದು ಒಂಜಿ ಮಿಕ್ಸ್ ಮಲ್ತದ್ದು ಒಂಜಿ ಎಲ್ಲಿಯ ಪುರ್ಲುದ ಆರೋಗ್ಯಕರವಾಯಿನ ಜ್ಯೂಸ್ ಕೊಡ್ತಾರೆ ತುಕ ಜ್ಯೂಸನ್ನು ಸಾಧಾರಣದಕ್ಕೂ ಪಡ್ತೀರಿ ಯಾನು ದಯ ಪರ್ಪುಜಿ ಬನ್ನಾಗ ನಮ್ಮ ಒಟ್ಟಿಗೆ ಪಡ್ತೀನಕಲು ಅಂಜೆ ತುಪ್ಪನಾಗ ನಮ್ಮ ದಯ ಪರ್ದು ನಾಚಿಕೆಟ್ಟನು ಐತ ಬಗ್ಗೆ ಪಾತ್ರ ಪೂಪುಜಿ ಜನಕುಲು ಮೆಚ್ಚಿದ ಕ್ಲಾಪ್ ಪಾಡ್ದೇರು ತುಕ ನಲ್ಲಾತು ತುಮಾರು ತಂಡೋಲು ಮಾತ ಬೈದನು ಅಕಲ್ನ ಪರ್ಫಾರ್ಮೆನ್ಸ್ ಉಂಡು ತುಕ ಅಂದು ಬ್ಯಾಲೆನ್ಸ್ ಮಲ್ತದ್ದು ಏರು ಮಿತ್ತು ಏರು ತೀರ್ತು ಬಂಡದು ನಮ್ಮ ಮಾರ್ಕ್ ಕೊರ್ಪ ದಯ ಬನ್ನಾಗ ಯಾನೊಂಜಿ ಕಲಾವಿದೆ ಎಂಕುಲು ಎನ್ನಕುಲು ಪಂಡದು ಮಾರ್ಕ್ ಕೊರ್ರೆ ಅಪ್ಪಜಿ ನಿಕಲ ಪರ್ಫಾರ್ಮೆನ್ಸ್ ಏತುಂಡ ಆತಗೆ ಮಾರ್ಕ್ ಕೊರೋಡ ತಂದೆ ಐತ ಬಗ್ಗೆ ಪಾರ್ಸಟ್ಟಿ ಮಲ್ಪರ ಅಪ್ಪಜಿ ಸುಂದರಣ್ಣ ಭಾರಿ ಶೋಕ ಆತನು ಖುಷಿದ ವಿಷಯ ಎಂಜಿನ ಬನ್ನಾಗ ಸುಂದರಣ್ಣಡೆ ಯಾನು ಬಂದ್ಬಿಡು ನನ್ನ ಸುಂದರಣ್ಣೆ ಇಂಚಿನ ಕಾಂಪಿಟೇಷನ್ಗೆ ಬರೆಯರ ಬಲ್ಲಿ ದಯ ಬಣ್ಣಗ ಇರು ಎನ್ನ ಲೆವೆಲ್ದ ಕಲಾವಿದೆ ನಮ್ಮ ಹೊಸ ಕಲಾವಿದರನ್ನಗಳಿಗೆ ನಮ್ಮ ಪ್ರೋತ್ಸಾಹ ಕೊರಡು ಈರ್ಲೆ ಅಲ್ಲ ಒಂಜಿ ಲೆವೆಲ್ದ ಕಲಾವಿದೆ ಅಂಚದುಪ್ಪನ ಈರು ನಿರ್ದೇಶನ ಮನ್ಪಲೆ ಕಲಾವಿದರಿಗೆ ಪ್ರೋತ್ಸಾಹ ಕೊರ್ಲಿ ಆ ನೀರಿನ ಧೈರ್ಯಗೆ ಅನ್ ಮೆಚ್ಚೆ ದಯ ಬಣ್ಣಗ ಮುಗುಲ್ನೊಟ್ಟಿಗೆ ನಮ್ಮ ಸೋತುನಲ್ಲ ನಂಗೆ ಒಂಜಿ ಬುದಾರಿ ಏರೇ ಬುದಾರು ಗೆಂದಿನಕ್ಲೇ ಬುದ್ದಾರ ದಯಪಂಡ ಅರೇನ ಹಾಕದಲ್ಲ ಯಾನ್ ಮಿತ್ತು ಬೈದೆ ಬನ್ ಪುನಃ ಸಂತೋಷಗೋಸ್ಕರ ಇಲ್ಲಿ ಸೇರಿದಾರೆ ನಿಂಗೆ ಸಂತೋಷದ ವಿಷಯ ಸರ್ ಒಂಜಿ ನಿಮಿಷ ಇಂಚಿನ ಕಾಂಪಿಟೇಷನ್ ಪಾಲ್ ಪಡೆಯರ ಬಲ್ಲಿ ಪನ್ಪಿದ ಬಗ್ಗೆ ಯಾನ್ ಒಂಚೂರು ಪಾತಿರೋಡು ಬಲ್ಲಿಂದ ಪಣ್ಣತ್ತೆ ದಯಪಂಡ ಯಾನ್ಲ ಇರ್ಲ ಈ ವೇದಿಕೆ ಬರಿಯರ ಬಲ್ಲಿ ದಯಪಂಡ ಯಾನ ಏಪಲ ಯಾನೋರಿ ಮಲ್ಲ ಕಲಾವಿದೆ ಯಾನ್ ಎನ್ನಿದಿಜಿ ಸಾಮಾನ್ಯರ ಸಾಮಾನ್ಯ ಕಲಾವಿದೆ ಅದು ಉಪ್ಪೋಡು ಯಾನು ಪನ್ಪಿನ ದೃಷ್ಟಿಡು ಮುಕ್ಲೇನು ಮಾತ್ರ ಸೇರು ಒಂದು ಯಾನಿಗೆ ಬೈತೀನಿ ಎಡ್ಡೆ ವಿಷಯ ಅವು ದಯಪನ್ನಗ ಇರ್ನ ಬಾಯ್ಡ್ದಿ ಕ್ಲಿಯರಿಟಿ ಅವಡನ್ನೇ ನೀ ಪಾತ್ರ ಪಣ್ಣಿ ದಯಪನ್ನಗ ಅಂದು ಪಿರೋಡ ಪನ್ಪುಣ ಪಾತ್ರಣ್ಣಿ ಸುಂದರನಗ ಬುಡ್ಚಿತ್ತು ನಾರು ಸೇರ ಬಲ್ಲಿತ್ತು ನಾರು ಮಲ್ಲ ಕಲಾವಿದರಿಗೆ ಎಲ್ಲೆ ಕಲಾವಿದರೊಟ್ಟಿಗೆ ಮಲ್ಲ ಕಲಾವಿದರ ಬಲ್ಲಿಂದ ದಯಪಣ್ಣ ನೆಟ್ಟು ಪರ್ಫಾರ್ಮೆನ್ಸ್ ಎಲ್ಲೇ ಕಲಾವಿದರತ್ತು ದಯಪಣ್ಣಗ ಮಿತ್ತು ಬರ್ಪುನಕುಲೆ ಈರ್ ಹೊಸ ಕಲಾವಿದರನ್ನು ಬುಲೆಪಾಲೆ ಗೆಂದಾಲೆ ಸಕ್ಸಸ್ ಆಲೆ ಜೈ ಹಿಂದ್. ಥ್ಯಾಂಕ್ ಯು ಓಕೆ. ಸೊ ವೀಕ್ಷಕರೇ, ಸೊ ನೆಕ್ಸ್ಟ್ ನಮ್ಮ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ ಸರ್ ಹಾಸ್ಯ ಪಾತ್ರ ಹೊಡ್ದಲ್ಲ ಎಂಕೀರ್ ಅಕ್ಕೇರಿಗೆ ಹಾಸ್ಯ ಹೊಡ್ದು ಗಂಭೀರ ಪಾತ್ರಗೂ ಪರಿವರ್ತನೆ ಅನಗ ಇರ್ನ ಅಭಿನಯ ಎಂಕ ಮಸ್ತ್ ಇಷ್ಟ ಅಂಡ ದಾದಂದು ಪಂಡ ತುಳು ರಂಗಭೂಮಿ ಇರು ಮೆನ್ಕೆರೆ ಕಾರಣ ಎಂಚಿನಂದು ಪಂಡ ಆತ ನೆಟ್ಟ ಒಂಜಿ ತುಳು ರಂಗಭೂಮಿಡ್ ಒಂಜಿ ನಗರದ ಒಂಜಿ ತುಳು ಚಾಲ್ತಿಡಿತ್ತುಂಡು ಇರ್ನಂಚಿನ ಕಲಾವಿದರು ಬತ್ತಿ ಬಕ್ಕ ಒಂಜಿ ಗ್ರಾಮೀಣ ಪ್ರದೇಶದ ಪುರ್ಲುದ ತುಳು ನಮ್ಮ ತುಳು ಕಲಾಭಿಮಾನಿಗಳಿಗೆ ತಿಕ್ಕದುಂಡು ಅದ್ಭುತವಾದ ಅಭಿನಯ ಇರ್ನ ಪಂಚಸ್ ಎಡ್ಡೆ ಇತ್ತುಂಡು ಸಹ ಕಲಾವಿದರಲ್ಲ ಸತೀಶ್ ಚಂದ್ರಸ್ಮಾಣಿ ಎಡ್ಡೆ ಕೊಡ್ತಾರೆ ಬಟ್ ಒಂಜಿ ಈ ನೆಟ್ ಒಂಜಿ ಸಾಬೀತಾಪುಂಡಾದ ಅಂದ ಪಂಡ ಮುಲ್ಪತ್ತಿಕ್ಕಿನ ಪ್ರತಿಕ್ರಿಯೆಡ್ ತುಳು ರಂಗಭೂಮಿ ಕೇವಲ ಹಾಸ್ಯಗೂ ಮಾತ್ರ ಪ್ರೇಕ್ಷಕರು ಇಜ್ಜರು ಹಾಸ್ಯ ಕಲಾವಿದನ ಬಾಯ್ಡು ಗಂಭೀರವಾಯಿನ ಎಡ್ಡೆ ಚಿಂತನೆಲು ಬನ್ನಗಲ
ಪ್ರೇಕ್ಷಕ್ಕೆ ಪ್ರತಿಕ್ರಿಯೆ ಪ್ರೋತ್ಸಾಹ ಕೊರ್ಪೆ ಪಂಪಿನಕ್ಕೆ ಇತ್ತೆ ತಿಕ್ಕಿನಂಚಿನ ಈ ತಾಟಿದ ಶಬ್ದೋಲೆ ಸಾಕ್ಷಿ ಅಂಚಾದ ರಂಗಭೂಮಿದ ನಿರಂತರವಾದ ತೆಲಿಕೆಲ ಬರಡು ಗಂಭೀರ ಚಿಂತನೆ ಎತ್ತಿನ ವಿಷಯಲ ಬರಡು ಅವು ಇರೆಡ್ದು ಸಾಧ್ಯತೆ ಉಂಡು. ಆಲ್ ದಿ ಬೆಸ್ಟ್. Wow, fantastic. So one of the handsome judge, the director of Nammu TV, that is none other than Shivasaran Shetty. ವೆರಿ ಗುಡ್ ಪರ್ಫಾರ್ಮೆನ್ಸ್ ಇರ್ನ ಥ್ಯಾಂಕ್ ಯು ಸರ್. ಇರ್ನ ಸುರೂರ್ದಿಂಚಿ ಬತ್ತಿನ ಇಟ್ಟು ಇರ್ನ ಫಸ್ಟ್ ಪರ್ಫಾರ್ಮೆನ್ಸ್ ವಾಸ್ ಗ್ರೇಟ್. ಚಂದ್ರಾಸ್ ಈರಿನ ಈ ಸರ್ತಿ ಇರ್ನ ಡಯಲಾಗ್ಲ ಕಮ್ಮಿ ಆ್ಯಂಡ್ ಆ್ಯಕ್ಷನ್ಲ ಕಮ್ಮಿ ಆ್ಯಂಡ್ ಈರು ಸುರೂರ್ದಿಂಚಿ ಒಂಜೊಂಜಿ ಬೇತೆ ಬೇತೆ ರೋಲ್ ಮಂತಾರೆ ಇನ್ಕ್ಲೂಡಿಂಗ್ ಒಂಜಿ ಪೊಂಡನ ರೋಲ್ಲ ಮಂತಿತ್ತಾರೆ ಇರು ಮಾತ್ರ ಈ ನೆಟ್ ಆತ ಸರಿ ಬ್ಯಾಲೆನ್ಸ್ ಆಯ್ತಜಿ ಕೂಡ ಸುಂದರ್ ರೈಕ್ಲೆಗೆ ಜಾಸ್ತಿ ಡಯಲಾಗ್ ಜಾಸ್ತಿ ಪಾರ್ಟ್ ಇತ್ತಂಡು ಓವರ್ ಆಲ್ ತೂನಗ ಯು ಹ್ಯಾವ್ ಬೀನ್ ಇಂಪ್ರೂವಿಂಗ್ ಕುಡೊಂಜಿ ನವೀನೇರ್ ಪಂಡಿಲೆಕ್ಕನೆ ಈ ಸ್ಟೇಜಿಗೆ ಮರ್ಯಾದೆ ಜಾಸ್ತಿ ಆಯಾರ ಸುಂದರೈ ಮಂದರನ ಅಂಚಿನ ಆ್ಯಕ್ಟರ್ ನಕುಲ್ ಬತ್ತದು ಈ ವೇದಿಕೆಗೆ ಜಾಸ್ತಿ ಮರ್ಯಾದೆ ಬೈದಂಡು ಈ ವೇದಿಕೆದ ಹತ್ರ ಸುಮಾರು ಹೊಸ ಟ್ಯಾಲೆಂಟ್ಸ್ ಬರೋದುಂಡು ಅಂಚಾದ ಜನಕ್ಕುಲು ಅವು ನೋಟ್ ಮಂತೊಂದುಲ್ಲೇರು ಅಂಚಾದ ಸುಂದರ್ ರೈ ನಂಚಿನಕುಲು ಈ ವೇದಿಕೆಗೆ ಬತ್ತುಂಡ ಎಲ್ಲಿಯ ಪನ್ಪಿನ್ ಏನು ಹೊಸ ಕಲಾವಿದೆಯರ್ ನಕ್ಲೆಗೆ ಆತೆ ಒಂಜಿ ಹೈಪ್ ತಿಕ್ಕೊಂಡು ಏನ ಲೆಕ್ಕಡು ಇರ್ನ ಪರ್ಫಾರ್ಮೆನ್ಸ್ ಫಸ್ಟ್ ಟೈಮ್ ಮ್ಯೂಸಿಕ್ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಯೂಸ್ ಮಾಡ್ತಾರೆ ಆ್ಯಂಡ್ ಆ್ಯಪ್ ಮ್ಯೂಸಿಕ್ ಕರೆಕ್ಟ್ ಮ್ಯೂಸಿಕ್ ಯೂಸ್ ಮಾಡ್ತಾರೆ ಅವೇನು ಪೇಟ್ರಾಟಿಕ್ ಸ್ಟೈಲ್ ಕೊನೋದು ಅವು ಶೋಕದ ಎಂಡಿಂಗ್ ಮಾಡ್ತಾರೆ ಈ ಟೈಪ್ದ ಒಂಜಿ ಎಂಡಿಂಗ್ ಪ್ರತಿ ಸತಿ ಒಂಜಿ ಪಂಚ್ಡ್ ಎಂಡ ಒಂದಿತ್ತಂಡು ನಿಖಲ್ನ ಈ ಟೈಪ್ಡ್ ಒಂಜಿ ಇಮೋಷನಲ್ ಕೊನೋದು ಎಂಡ್ ಮಂತಿನ ದಿಸ್ ವಾಸ್ ವೆರಿ ಗುಡ್ ಆ್ಯಂಡ್ ವೆರಿ ಡಿಫ್ರೆಂಟ್. ಹ್ಯಾಟ್ಸ್ ಆಫ್ ಸುಂದರಣ್ಣ, ಹ್ಯಾಟ್ಸ್ ಆಫ್ ಒನ್ಸ್ ಅಗೇನ್. ಓಕೆ, ಸೊ ಕುಡೊಂಜಿ ಎಲ್ಲಿ ರಿಕ್ವೆಸ್ಟ್ ಆದ ಬಂಡ ನಮ್ಮ ಸತೀಶರು ಒಂಚೂರು ತುಂಬಲೆ ಸತ್ ಸರ್ ನಮಸ್ಕಾರ. ಸೊ ದಯಮಾಡ್ತದೆ ಈರು ಇಂಡಿಯನ್ ಆರ್ಮಿಗಂತೂ ತತ್ತದ್ಲ ಪೋಚಿ ಹಿರ್ನಂಜಿನಾಗತ್ತೆ ಇಜ್ಜಿ ನಮಗೆ. ಸೊ ಎನಿವೇಸ್ ನಮ್ಮ ಸುಂದರೈ ಮಂದಾರ ಈ ಒಂಜಿ ಆಕ್ಟ್ದ ಮೂಲಕ ಪನ್ಪುನಂಚಿನ ವಿಷಯ ಅದಾದ ಪಂಡ ತುಳುನಾಡು ಏರ್ ಮಾತಾ ಉಳ್ಳರು ಇಲ್ಲ ಗೊಂಜಿ ಸೈನಿಕೆ ಭಾರತ ದೇಶಕ್ಕೆ ಅಗತ್ಯ ಉಂಡು ಅಣ್ಣ ಯಾನು ಇಟ್ಟ ವೀಜಾದ ಆತನ ನೆಲ್ಲಡು ಮೆಗ್ಗಿಯೊಲ್ಲೆ ಅಣ್ಣ ಪಾತಿರ್ತೂಪ. ಸೊ ಏರೆಲ್ಲ ಬೈದಿನಕ್ಲು ಸೈನಿಕ ರೆಡಿ ಇರ್ತಾರ ಆಯ್ನಾತ್ ಬೇಗ ಪೋದು ನಮ್ಮ ಭಾರತಕ್ಕೆ ಬಲಾನ ನಾತ್ ಜಾಸ್ತಿ ಮನ್ಪ್ಲೆ. ಸೊ ಅಂಚನೆ ಈ ವೇದಿಕೆದ ಅಕೇರಿದ ಪರ್ಫಾರ್ಮೆನ್ಸ್ ಕೊಡ್ತಾರೆ ಸುಂದರ್ ರಾಯ್ ಆ್ಯಂಡ್ ಟೀಮ್. ಸೊ 1 ಲಕ್ಷಕ್ಕೆ ಅಗಲು ಒಂಜಿ ಹೆಜ್ಜೆ ಮಾತ್ರ ಪಿರವುಲ್ಲರು ಆ 1 ಲಕ್ಷನ ಪತಂ ಪೋಪೆರ 1 ಲಕ್ಷ ತಿಕ್ಕನಾಡ ಚಿಲ್ಲರ ಕೊರಡು ಬಂದು ಒಂಜಿ ರಿಕ್ವೆಸ್ಟ್ ಪಾಡದಾತನು. ಸೊ 1 ಲಕ್ಷ ತಿಕ್ಕನಾಡ ನಮ್ಮಲ ಉಪ್ಪ ಬರೀಟ್. ಸೊ ತಿಕ್ಕುಡ ಇಜ್ಜ ತೂಲನ್ ತೋಂದು ಪ್ಲೇ ಜಾರಿಡೆ ಬಲೆ ತೆಲಿಪಾಡು.